ಮಾತೆರೆಗ್ಲ ಸೊಲ್ಮೆಲು ತುಳು ಲಿಪಿ ಕಲಿಕೆ ನೆತ್ತ ಕೂಟೋಡು ಕಡೆ ಕಡೆಯತ ತರಗತಿಡು ನಮ್ಮ ಒಟ್ಟು ಸೇರೊಂದುಲ್ಲ ಇತ ಮುಟ ನಮ್ಮ ಸುರುರ್ದು ಆರಂಭ ಮಲ್ತದ ಕಲ್ತೊಂಬೈದ ಇನ್ನು ನಮ್ಮ ಕಡೇತ ಕೆಲವು ಅಕ್ಷರಗಳೇನು ಕಲ್ಪರೆವಿಲ್ಲ ಸ್ವರಕುಳಾಂಡು ವ್ಯಂಜನೊಳಾಂಡು ವ್ಯಂಜನೊಳೇಡು ವರ್ಗೀಯ ವ್ಯಂಜನೊಳಾಂಡು ಅವರ್ಗೀಯ ವ್ಯಂಜನದ ಒಂಜಿ ಭಾಗ ಆಂಡು ಕಡೇತ ಭಾಗನಿತ ನಮ್ಮ ಕಲ್ತೊಂದುಲ್ಲ ಐಟ್ ಓಮಾತ ಅಕ್ಷರಗಳು ಉಂಡು ಒಂದು ಪನ್ನಗ ಸ ಹ ಳ ಮೂಜಿ ಬಗೆತ ಅಕ್ಷರಗಳುಳ್ಳ ಸುರೂಕಾದ ನಮ್ಮ ಸುರೂತ ಅಕ್ಷರ ಇನಿ ನಮ್ಮ ಕಲ್ಪನಂಚಿತ್ತನ ಸುರೂತ ಅಕ್ಷರ ಸ ಅಕ್ಷರನ ತೂಕ ಒಂದು ಪ್ರಾಚೀನ ಶೈಲಿ ಬೊಕ್ಕ ಇತ್ತೆ ಅರ್ವಾಚೀನ ಶೈಲಿಡೆ ಎಂಚ ಉಪಯೋಗಡುಂಡು ಎಂಚ ಬಳಕೆ ಇತ್ತಂಡು ಐತ ಬಗ್ಗೆ ಆಲೋಚನೆ ಮಲ್ಪುಗ ಸುರೂಕಾದ ಇತ್ತೆ ಬಳಕೆಪ್ಪನಂಚಿತ್ತನ ಶೈಲಿ ಎಂಚ ಉಂಡು ಪಂದು ತೂಕ ಸಾನು ಬರೇನಗ ನಮ್ಮ ನೆದ್ದುಂಬು ನಮ್ಮ ಕಲ್ಪನಗ ದಾದ ನಾ ಬರೇತ ಅಂಚನೆ ತಾ ಬರೇತ ಒಂದು ಎಂಚ ಉಂಡು ರಡ್ಡಲ ಮೂಜೆನು ತಿರ್ತು ಮೋನೆ ಬರೀತಿಲ್ಲಕ್ಕ ಇತ್ತಂಡು ಎಂಚ ತಾ ಬರೇನಗ ಇಂಚ ಬರೆದಿತ್ತ ನಾ ಬರೇನಗ ಇಂಚ ಬರೆದಿತ್ತ ತಾಕ ಮೂಲು ನರಡು ಸುರುಳಿ ಉಂಡು ನಾ ಬರೇನಗ ಸುರುಳಿ ಇಜ್ಜಿ ಅವೇನೇ ನಮ್ಮ ನೆನಪುದಿಯ ಅಂದಾಂಡ ಸಾ ಬರೇನಗ ಸುರುಳಿ ನಡುಟು ಸುರುಳಿ ಇಪ್ಪಂದೆ ಬರೇಪಿನಿ ಮಾತ್ರ ಮೂಲು ಉಂತಾ ಬಂದೆ ನಾ ಬರೆಯಲಕ್ಕ ಮೂಲು ಉಂತಾ ಒಂದೆ ಅವನ ಎಡೆಗೆ ತಿರ್ತು ಜಪುಡಾದ ಕೂಡ ಇಂಚ ಮಿತ್ತು ಕನ್ಪಿನಿ ಒಂದು ತುಳುತ ಸ ಅಕ್ಷರ ಸರ ಪನ್ಪ ಆ ಥರ ಬೇತೆ ಕೆಲವು ಶಬ್ದಗಳೇನು ಉಪಯೋಗ ಮಲ್ಪನಾಗ ಸಾ ಬರ್ಪುಂಡತೆ ಆ ಸಾ ಬರೇಪಿನಿ ಈ ರೀತಿಯಾದ ಒಂದು ತುಳು ಲಿಪಿತ ಸ ಅಕ್ಷರದ ರೀತಿ ಎಂಚ ಬರೆಯ ಮೂಜಿ ಅಕ್ಷರನು ತಿರ್ತು ಮೋನೆ ಮಲ್ತು ಬರೆಯ ಎಂಚ ಆಪುಂಡು ಆ ರೀತಿಯಾದ ಆರಂಭ ಮಲ್ಪುನಿ ಒಂಜಿ ಬಿಂದುಡು ಆರಂಭ ಮಲ್ತದೆ ಮಿತ್ತುಬೋದು ಕೂಡ ಅಡೆಗೆ ತಿರ್ತು ಜತ್ತದು ಸುರುಳಿ ಕೊರಂದೆ ಕೂಡ ಮಿತ್ತುಬೋದು ತಿರ್ತು ಜತ್ತಿನಡೆಗೆ ಉಂತಾಂಡ ನಾ ಅಂಡ್ ಉಂತಾ ಒಂದೇ ಅಡೇಗೆ ನಮ್ಮ ಮುಂದುವರಿತದೆ ತಿರ್ತು ಬತ್ತದು ಕೂಡ ಮಿತ್ತುಬೋದು ಅವೇ ಸಾಲಗೆ ಬತ್ತು ಉಂತಾ ಎಂದಾಂಡ ತುಳು ಲಿಪಿತ ಸ ಅಕ್ಷರನು ಬರೆಯಲಕ್ಕಾಂಡ್ ಕಾಪಿದ ರೀತಿಯಲ್ಲಿ ಬರೆಯಪನಂದಾಂಡ ಎಂಚ ಅಂದ ಪನ್ನಗ ನಡೂತ ಸಾಲಡು ಆರಂಭ ಮಲ್ತದೆ ಮಿತ್ತುಬೋದು ಕೂಡ ತಿರ್ತು ಜತದು ಕೂಡ ಮಿತ್ತುಬೋದು ಮಿತ್ತದ ಸಾಲಗೆ ತಾಗಾದ ಅಂಚನೇ ತಿರ್ತು ಜತದು ಕೂಡ ತಿರ್ಗಾದ ನಮ್ಮ ಮಿತ್ತುಬೋಯ ಅಂದಾಂಡ ಒಂದು ತುಳು ಲಿಪಿತ ಸ ಅಕ್ಷರ ಬರೆಯಲಕ್ಕಾಂಡ್ ಕೂಡ ಐತ ಮಿತ್ತೆ ಐತಿದ್ದಾಗ ಸ ಅಕ್ಷರ ಬರೆಯೊಂದುಲ್ಲ ಯಾರ ಲಾಭ ಶಾಶ ಈತ ಅಕ್ಷರ ಆತುಂಡು ಇತ್ತೆ ಬರೆಯೊಂದಿಪ್ಪನಂಚಿತ್ತನ ಅಕ್ಷರ ಸ ಕನ್ನಡಡು ಈ ರೀತಿ ಆದುಂಡು ಸ ತುಳುಟು ಬರೆಯನಗ ಒಂಜಿ ಬಿಂದುಡು ಆರಂಭ ಮಲ್ತದೆ ಅಡೇಗೆ ಮಿತ್ತು ಪೋದು ಕೂಡ ಚೂರು ನೆತ್ತ ಆರಂಭ ಮಲ್ತಿನ ಜಾಗದಡೆ ಮುಟನೆ ಪತೊಂಬತ್ತದೆ ಕೂಡ ಅಂಚನೆ ಮಿತ್ತು ಪೋದು ಕೂಡ ತಿರ್ತು ಜದದ ಮಿತ್ತು ಪೋದು ಉಂತಾಯ ನಡೆಗೆ ಅವೇ ಸಾಲಗ ಅವೇ ನೇರಗ ಉಂತಾಯ ನಡೆಗೆ ತುಳು ಲಿಪಿತ ಸ ಅಕ್ಷರನು ಬರೆಯಲಕ್ಕಾಂಡ್ ದುಂಬುದ ಅಕ್ಷರ ಹ ಹಣ ಇತ್ಯಾದಿ ಮಾತನ ಬರೆಯರ ಉಪಯೋಗ ಮಲ್ಪನಂಚಿತ್ತನ ಹ ಅಕ್ಷರ ಕನ್ನಡದ ಈ ರೀತಿಯಾದುಂಡು ತುಳುಟು ಎಂಚ ಉಂಡು ಒಂದು ಆಲೋಚನೆ ಮಲ್ಪನಾಗ ಮಸ್ತ್ ಸುಲಭಡು ನೆಂಪುದಿಯರೆ ಆಪಿನಂಚಿತ್ತನ ವಿಷಯ ಎಂಚ ಉಂಡು ತುಳುಟು ಒಂದು ಪನ್ನಗ ರಡ್ಡು ಯೂನು ಬರೇಪಿನಿ ಮಾತ್ರ ಒಟ್ಟು ಈ ಅಕ್ಷರ ಬರೆಯನಗ ಮೂಜಿ ಯು ನಮಕ್ ತೋಜುಂಡು ಎಂಚ ಅಂದ ಪನ್ನಗ ಒಂಜಿ ಯು ಬರೆಯ ಕುಡೊಂಜಿ ಯು ಬರೆಯ ಉಂದಿ ದಾದಾಂಡ್ ಭಾ ಬರೆಯನಗ ನಮ್ಮ ಒಂದೇ ನಿಂಚ ತಾಗಾಂಡ ಭಾ ಅಂಡ್ ಮಾತ್ರ ಮೂಲು ಅಂಚತ್ ಮೂಲು ಚೂರು ವ್ಯತ್ಯಾಸ ದಾದ ಅಂದ ಪನ್ನಗ ಭಾ ಬರೆಯನಗ ಮೂಲು ತಾಗಾಂಡ ಭಾ ಆಪುಂಡು ಮಾತ್ರ ಸುರೂತ ಯು ಚೂರಿ ಸಿದ್ಯ ಎಲ್ಯ ಬೊಕ್ಕದ ಯು ಮಲ್ಲ ಮೂಲು ಬರೆಯನಗ ಯು ಬರೆಯನಡೆಗೆ ಉಂತಾವನತ್ತು ಅಥವಾ ನೇರ ಲೈನ್ ಕೊರ್ಪಿನತ್ತು ಅವು ನಡೆಗೆ ಮೂಲು ಬಗ್ಗಾದ ಮೂಲು ಒಂಜಿ ನಡುಟು ಯು ಬರೆಯಲಕ್ಕ ಮಲ್ಪುನಿ ರಡ್ಡೆ ತಿರ್ತುಮೋನೆ ಮಲ್ತನಂಚಿತ್ತಿನ ಯು ನಡುಟು ಒಂಜಿ ಮಿತ್ತುಮೋನೆ ಮಲ್ತನಂಚಿತ್ತಿನ ಯು ಒಂದು ಚೂರು ಎಲ್ಲಿಯಾದ ಸಂಕುಟಿತ ಆತಿಪ್ಪುಂಡು ಈ ರೀತಿಯಾದ ನಮ್ಮ ಹ ಅಕ್ಷರನ ತುಳುಟು ಬರೆಯರೆ ಆಪುಂಡು ಎಂಚ ಬರೆಯ ಕುಡರ ಅಭ್ಯಾಸ ಮಲ್ಪುಗ ಒಂಜಿ ಬಿಂದುರ್ದು ಆರಂಭ ಮಲ್ತದ ಮಿತ್ತುಪೋಯ ಕೂಡ ತಿರ್ತು ಜತದ ಅಂಚನೇ ಬೆಂಡು ಮಲ್ತದ ಕೂಡ ಮಿತ್ತುಪೋಯ ಕೂಡ ಅಂಚನೇ ತಿರ್ತು ಜತದ ಉಂತಾಯ ಅಪನಾಗ ರಡ್ಡು ತಿರ್ತುಮೋನೆ ಮಲ್ತನಂಚಿತ್ತನ ಯು ಅಕ್ಷರ ತೋಜುಂಡು ಒಂಜಿ ಮಿತ್ತುಮೋನೆ ಮಲ್ತನಂಚಿತ್ತನ ತೋಜುಂಡು ಕುಡೊಂಜಿ ರೀತಿಯ ನೆನಪುದಿಯರೆ ಸುಲಭದಾದ ಅಂದ ಪನ್ನಗ ಕನ್ನಡದ ಉಕಾರ ಉ ಎಂಚ ಬರೆಯಪ್ಪ ಇಂಚ ಬರೆಯಪ್ಪ ಮೂಲ ಸುರುಳಿಂಡು ಮಾತ್ರ ಮೂಲ ಸುರುಳಿಜ್ಜಿ ಮುಂದೇನೆ ತಿರ್ಗಾದ ಕೌಂತ ಮಲ್ತದಿಯ ಅಂದಾಂಡ ಅಪನಾಗ ತುಳು ಲಿಪಿತ ಹ ಅಕ್ಷರ ಆಪುಂಡು ಒಂದೇನು ತೆತ್ತದ ಅಡೆಗೆ ತಿರ್ಗಾಂಡ್ ಎಂಚಾಂಡ್ ಇಂಚಾಂಡ್ ಒಂದು ನೆಕ್ ಸಿಮಿಲರ್ ಆದಿಪ್ಪುಂಡು ಅಪನಾಗ ಹಾ ಪನ್ನಗ ಉ ಅಕ್ಷರನ ನೆಂಪುದಿಯ ಅಂದಾಂಡ ಅಪನ ನಮಕ್ ನೆಂಪುದಿಯರೆ ಸುಲಭ ಆಪುಂಡು ಈ ರೀತಿಯಾದ ನಮ್ಮ ತುಳು ಲಿಪಿತ ಉಕಾರ ಉಂಡು ತುಳು ಲಿಪಿತ ಹಕಾರ ಉಂಡು
ಒಂದೇನು ಕಾಪಿದ ರೀತಿಯಲ್ಲಿ ಬರೆಯಪ್ಪನ ದಾಂಡ ಅವಲಾ ಸುಲಭ ತೀರ್ಥದ ಸಾಲಡು ನಮ್ಮ ಆರಂಭ ಮಲ್ತ ಮಿತ್ತ ಸಾಲಗೆ ತಾಗಾದ ಕೂಡ ತೀರ್ಥ ಸಾಲಗೆ ಬರ್ತದೆ ಅಂಜನೇ ತಿರ್ಗಾದ ಮಿತ್ತ ಸಾಲಗೆ ಪೋದು ಕೂಡ ತೀರ್ಥ ಸಾಲಗೆ ಬರ್ತದೆ ಅಕೇರಿಗೆ ಓಲು ಆರಂಭ ಮಲ್ತ ಅವೇ ನೇರಡು ಬತ್ತ ಉಂತಾನಗ ತುಳು ಲಿಪಿಟ್ ಹಾ ಅಕ್ಷರ ಬರೆಯಲಕ್ಕಾಂಡ್ ಐತೆ ಮಿತ್ತೆ ಕೂಡ ತಿದ್ದದ ಬರೆಯಕ ಹಾ ಬರೆಯೊಂದುಲ್ಲ ಹಣ ಮಾತ ಬರೆಯಪ್ಪನಂಚೆತ್ತಿನ ಒಂಜಿ ಅಕ್ಷರ ಹಾ ಬರೆಯೊಂದುಲ್ಲ ಈ ರೀತಿಯಾದ ಹಾ ಅಕ್ಷರ ನಮ್ಮ ಬರೆಯಲಕ್ಕಾಂಡ್ ಒಂದೇ ರೀತಿಯಾದ ಕಲ್ತದ ಗಟ್ಟಿ ಮಲ್ಪುಗ ಒಂಜಿ ಅಕ್ಷರ ಒಂಜಿ ವಿಷಯ ಪಂಡ್ರೆ ಮರತು ಬಿಡಿಯ ನಮ್ಮ ಪ್ರಾಚೀನ ರೀತಿಡ್ ಈ ಅಕ್ಷರಗಳು ಎಂಚ ಉಂಡು ಒಂದು ಪನ್ನಗ ಸಕಾರ ಒಂದೇ ರೀತಿಯಾದ ಉಂಡು ಸಕಾರ ಪ್ರಾಚೀನ ಶೈಲಿದ ಗ್ರಂಥ ಶೈಲಿಡ್ಲ ಒಂದೇ ರೀತಿಯಾದ ಉಂಡು ಚೂರು ವ್ಯತ್ಯಾಸದಾದಿಪ್ಪರ ಯಾವ ಪನ್ನಗ ಅವಳು ಒಂದೇ ರೀತಿಯಾದ ನಮಗೆ ತೂವರೆ ತೆಕ್ಕೊಂಡು ಎಂಚ ಅಂದ ಪನ್ನಗ ಮೂಲ ಇಂಚ ಬರ್ತದೆ ಇಂಚ ಬರ್ತದೆ ಇಂಚ ಬರ್ತದೆ ಇಂಚ ಅಪನಾಗ ಮೂಲು ಒಂದೇ ನೇರಡು ಒಂದುಲ ತೂವರೆ ತೆಕ್ಕೊಂಡು ಅಥವಾ ಚೂರು ಹೆಚ್ಚು ಕಮ್ಮಿ ಇಪ್ಪರೆ ಅವು ಈತ ನಮ್ಮ ಹೆಚ್ಚು ಕಮ್ಮಿನ ನಮ್ಮ ಗ್ರಂಥ ಶೈಲಿಡು ತೂಪುಜ ಅಂಚಾದಿಪ್ಪನಾಗ ನೆಂಪುದಿಯರೆ ಸುಲಭ ಉಂಡು ಅಂಡ ನಮ್ಮ ಬೇತೆ ಅಕ್ಷರದ ಲೆಕ್ಕಲ ತೋಜರುಂಡು ಓಲ ಒಂದು ಚೂರು ಮಜ್ಜಿ ಡಿಮ್ಮಿತ್ತನಂದ ಅಂಡ ಅಪನ ನಮ್ಮ ಒಂದೇನು ವಾ ಅಂದು ಎಣ್ಣರೆ ಅವು ಮಾತ್ರ ನಮ್ಮ ಸರಿಯಾದ ದುಂಬುದ ಬೊಕ್ಕದ ಅಕ್ಷರವನ್ನು ಒಂದು ಅರ್ಥ ಮಲ್ಪಡು ತುಳು ಲಿಪಿಟ್ ನಮ್ಮ ಗ್ರಂಥನ ಓದನಾಗ ಪ್ರತಿ ಸಲ ಒಂದು ಅಗತ್ಯವಾದ ಬೋಡು ಸುರುತ ಅಕ್ಷರ ಎಂಚ ಉಂಡು ದುಂಬುದ ಅಕ್ಷರ ಎಂಚ ಉಂಡು ಸುರುತ ಪದ ಎಂಚ ಉಂಡು ವಾಕ್ಯಂಚ ಪ್ರಯೋಗ ಆಪುಂಡು ಮುಂದೇನು ಮಾತ ನಮ್ಮ ಮನಸ್ಸು ಕೊಡ್ದು ಓದೊಂದು ಪನಗ ಅಪನಗ ಅರ್ಥ ಮಲ್ತೊಂಡ್ರೆ ಸುಲಭ ಆಪುಂಡು ಇಜಂಡ ನಮಕ್ ದಾದನಾ ಪಂಡೇರ ಪಂಡದ ಒಂಜಿ ಹೊಸ ಶಬ್ದ ಪಾಡಿಯರ ಪಂಡದ ನಮ್ಮ ಗೊಂದಲಗ ಬೂರೋಡ ಆಪುಂಡು ಒಂದು ತುಳು ಲಿಪಿತ ಗ್ರಂಥಶೈಲಿದ ಗ್ರಂಥಶೈಲಿದ ಹಕಾರ ಎಂಚ ಉಂಡು ಒಂದು ಪನ್ನಗ ಒಂದೇ ರೀತಿಯಾದ ಉಂಡು ಅಂಡ ವ್ಯತ್ಯಾಸದಾದ ಒಂದು ರಡ್ಡಲ ಈತ ತೀರ್ತು ಮುಟ್ಟ ಬರ್ಪುಜಿ ಅಂಚನ ರೂಪ ಇಂಚ ಆಪುಂಡು ಒಂದು ಪನ್ನಗ ಇಂಚ ರೂಪ ಆಪುಂಡು ದಾದ ಎಲ್ಯಯು ರಡ್ಡು ಎಲ್ಯಯು ನಡೂತ ಮಾತ್ರ ಉದ್ದದ ಮಲ್ಲಯು ಅಪನಗ ಮೂಜಿಯು ನೆತ್ತಲೆಕ್ಕನೆ ಉಂಡು ಮಾತ್ರ ಒಂದೇನು ಮೂಲು ರಡ್ಡೆನ್ನು ಒಚ್ಚಿಂದಾಂಡ ಏತ ಆಪುಂಡು ಒಂದು ಗ್ರಂಥಶೈಲಿ ಡಿಪ್ಪುನ ಅಂಚಿತ್ತಿನ ಹಕಾರ ಆಧುನಿಕ ಅರ್ವಾಚೀನ ಶೈಲಿಡ್ ಹಕಾರ ಇಂಚ ಉಂಡು ಗ್ರಂಥ ಶೈಲಿಡ್ ಈ ರೀತಿಯಾದ ಉಂಡು ಈ ರೀತಿಯಾದ ರಡ್ಡು ಅಕ್ಷರ ನಮ್ಮ ಕಲ್ತಿಲಕ್ಕಾಂಡ್ ಮೂಜಿನದ ಅಕ್ಷರ ಲಕಾರ ಕೊಳ ಪಣ್ಪ ನಳ್ಳಿ ಪಣ್ಪ ಈ ರಡ್ಡೆಟ್ಲ ಉಪಯೋಗ ಆಪನಂಚಿತ್ತಿನ ಒಂಜಿ ಲಕಾರ ಉಂಡು ಅವು ಈ ರೀತಿಯಾದ ಕನ್ನಡ ಅಕ್ಷರಡಿತ್ತಂಡ ತುಳುತ ಅಕ್ಷರಡಿ ಇಂಚ ಉಂಡು ಒಂದು ಪನ್ನಗ ಚೂರು ಗಮನ ಕೊರಡಾಪುಂಡು ತುಳುತ ಅಕ್ಷರಗ ತುಳುತ ಲಕಾರಗ ಚೂರು ಗಮನ ಕೊರಡಾಪುಂಡು ತುಳುತ ಲಕಾರ ಈ ರೀತಿಯಾದ ನಮಕ್ ತೂಬರೆ ತಿಕ್ಕೊಂಡು ಎಂಚ ನೆಂಪುದಿಯರೆ ಸುಲಭದಾದ ಅಂದ ಪನ್ನಗ ಮೂಜಿ ಬರೆಯಲಕ್ಕನೆ ಉಂಡು ವ್ಯತ್ಯಾಸದಾದ ಮೂಲೊಂಜಿ ಸುರುಳಿ ಕೊರಡು ಐ ಪಕ್ಕ ಒಂದೇನು ಮೂಲು ಇಂಚ ದುಮ್ಮು ಮಲ್ತ ನೋಡು ಅಪನಾಗ ಲಕಾರಗ ಸಿಮಿಲರ್ ಓ ಪಂಡ ಮೂಜಿ ಅಕ್ಷರ ಮಾತ್ರ ಮೂಜಿ ಅಕ್ಷರಗ ದಾದ ಹೆಚ್ಚು ಕಮ್ಮಿ ಪನ್ನಗ ಸುರುಕ ಆರಂಭಡ ಒಂಜಿ ಸುರುಳಿ ಅಂತ್ಯಡು ಒಂಜಿ ಅಡ್ಡಪೋತಿನ ಒಂಜಿ ಸಾಲು ಕೂಡ ರೈತ ಮಿತ್ತೆ ತಿದ್ದದ ಬರೆಯಪನಂದಾಂಡ ಒಂಜಿ ಬಿಂದುಡು ಆರಂಭ ಮಲ್ತದ ಸುರುಳಿ ಕೊರದು ಅಡೇಗೆ ಮೂಜಿ ಬರೆಯಲಕ್ಕ ಬತ್ತದ ಅಂತ್ಯೋಗಾನಗ ಅವನ ಅಡೇಗೆ ಚೂರು ಬಲಬದಿಕ ಕೊನೊಯ್ಯಂದಾಂಡ ಅಪನಗ ತುಳುತ ಲಕಾರ ಅಕ್ಷರನು ಬರೆಯಲಕ್ಕ ಅಂಡ್ ಕಾಪಿದ ರೀತಿಯ ಬರೆಯಪನಂದಾಂಡ ಸುರುಳಿ ಪಾಡಿಯ ಮೂಲೊಂಜಿ ಮೂಜಿ ಬರೆಯಲಕ್ಕನ ಎಡೆಮುಟ ಬತ್ತದ ಮೂಲು ಬತ್ತದ ಇಂಚ ಕೊರಿಯ ಅತ್ತು ಅಂದಾಂಡ ಕುಡಂಜಿ ರೀತಿಯ ಬರೆಯಪನಂದಾಂಡ ಸುರುಳಿ ಕೊರಿಯ ಮೂಲು ಬತ್ತದ ಮೂಲು ಉಂತಾದ ಇಂಚ ಬತ್ತದ ಉಂತಾಯ ಮೂಲು ಎಂಚ ಆಪುಂಡು ಅಪನಗ ತೀರ್ಥ ಸಾಲಡೆ ನಮ್ಮ ಅಡ್ಡದ ಬಲದ ಬದಿಕ್ಕ ಪೋಪಿನ ಅಂಚೆತ್ತಿನ ಸಾಲು ಮೂಲ ಅಂಚನೆ ತಿಕ್ಕೊಂಡು ಅಪನಗ ದಾದ ಆಪುಂಡು ಪೂರ್ತಿಯಾದ ಕಾಪಿನ ತಪ್ಪ ಅಂದೆ ಸಾಲನ್ ತಪ್ಪ ಅಂದೆ ಬರೆಯಲಕ್ಕ ಆಪುಂಡು ಮಾತ್ರ ನಮಕ್ ಇಂಚಲ ತೂವರೆ ಅವಕಾಶ ತಿಕ್ಕೊಂಡು ಇಂಚ 3 ಇಂಚ ಬರೆಯದು ಇಂಚಲ ತೂವರೆ ಅವಕಾಶ ತಿಕ್ಕೊಂಡು ಅತ್ತ ಒಂದೆ ಈ ರೀತಿಯಾದ್ಲ ಬರೆಯರೆ ಆಪುಂಡು ಇಂಚಲ ಬರೆಯಲಿ ಅಪನಗ ಮೂಜಿ ಸಾಲಡು ಸರಿಯಾದಿಪ್ಪುಂಡು ಕುಡೋರ ಐತಮಿತ್ತು ಒತ್ತುದು ಬರೆಯಪನಂದಾಂಡ ತುಳುತ ಲಕಾರ ಸುರುಳಿ ದೊಟ್ಟುಗ ಆರಂಭ ಮಲ್ತದ್ದು ಮೂಜಿ ಬರೆಯಲಕ್ಕ ಬತ್ತ ಮಾತ್ರ ಮೂಲು ಅವೇನು ಬಲತ ಬದಿಕ ಕೊನೋದು ಉಂತ ನಡೆಗ ತುಳುತ ಲಕಾರ ಅಕ್ಷರ ಈ ರೀತಿಯಾದ ನಮ್ಮ ಕಲ್ತಲಕ್ಕ ಅಂಡ್ ಈ ರೀತಿಯಾದ ಕಲ್ಪಲೆಕ್ಕ ಅಂಡ್ ಗ್ರಂಥ ಲಿಪಿಟಿ ಎಂಚ ಉಂಡು ಪ್ರಾಚೀನ ಲಿಪಿಟಿ ಎಂಚ ಉಂಡು ಒಂದು ಪನ್ನಗ ಲ ಅಕ್ಷರ ಪ್ರಾಚೀನ ಲಿಪಿಟ್ ಎರಡು ಬರೆಯಲಕ್ಕ ಬರೆಯದು
ಈ ಇಂಚ ಕಂತಿನಡೆಗೆ ಗ್ರಂಥಲಿಪಿಟೆ ಇಪ್ಪುನಂಚಿತ್ತಿನ ಲಕಾರಾಕ್ಷರ ತೂವರೆ ತಿಕ್ಕಂಡು ವ್ಯತ್ಯಾಸದಾದ ನೆಕ್ಕಲ ಐಕ್ಲ ಪಂಡ ಎಲ್ಯ ಸುರುಳಿ ಮೂರ್ಲ ಇತ್ತಲಕ ತೋಜುಂಡು ಆಂಡ ನಡೂಟು ಮೂಲು ಸುರುಳಿ ಕೊರ್ತುಜಿ ಆಂಡ ಮೂಲು ನಮ್ಮ ಸುರುಳಿ ಕೊರಿಯ ಸುರುಳಿ ಕೊರ್ದು ಮೂಲ ಅಡೆಗೆ ನೀಟವಾದ ಕೊನೊಯ ಮೂಲವೇನು ಬೆಂಡು ಮಲ್ತದ ಕೊರಿಯರು ಅಂಚರ್ದವರ ನಮಕ್ ಮೂಜಿ ಅಕ್ಷರ ಬರೆಯಲಕ್ಕಲೆ ನಮ್ಮ ಬರೆಯಪ್ಪ ಮಾತ್ರ ಮೂಲು ಒಂದೇನು ಇಂಚಕೊನೋಪ ಅಪನಾಗ ಒಂದು ಗ್ರಂಥಲಿಪಿಡಿಪ್ಪುನಂಚಿತ್ತಿನ ಲಕಾರಾಕ್ಷರ ಈ ರೀತಿಯಾದ ನಮಕ್ ತೂಬರೆ ತಿಕ್ಕೊಂಡು ಕುಡೋರ ಬರೇಕ ಗ್ರಂಥಲಿಪಿಡಿಪ್ಪುನಂಚಿತ್ತಿನ ಲಕಾರ ಈ ರೀತಿಯಾದ ಉಂಡು ರಡ್ಡು ಬರೆಯಲಕ್ಕನೆ ಬರೆಪಿನಿ ಅದರ ಸುರುಳಿ ಕೊಡ್ದು ನಡುಕ್ಲಾ ಸುರುಳಿ ಕೊಡ್ದು ಮೂಜಿ ಬರೆಯಲಕ್ಕ ಬರೆದು ತಿರ್ತು ಬದ್ದು ದಡೆಗೆ ಮಿತ್ತುಪೋದು ಉಂತಾಯ ಅಂದಾಂಡ ಒಂದೇನು ತುಳು ಲಿಪಿತ ಲಕಾರಾಕ್ಷರ ಪಂಡದು ನಮ್ಮ ಈ ರೀತಿಯಾದ ತೂವರೆ ಆಪುಂಡು ನಿರ್ದುಂಬುದ ತರಗತಿಡು ನಮ್ಮ ಪಂಡಿಲಕ್ಕನೆ ನಮ್ಮ ಆಲೋಚನೆ ಮಲ್ತಿಲಕ್ಕನೆ ತುಳುಟು ಗ್ರಂಥಡ್ ನಮ್ಮ ತೂವರೆ ಪೋನಾಗ ರಡ್ಡು ಅಕ್ಷರ ನಮ್ಮ ಕೆಚ್ಚಿಗೆ ಹತ್ತಿಕೊಂಡು ಒಂಜಿ ಓವು ಸ್ಟ್ ಅವೇನು ಏನು ಪನ್ಪು ನಡೆಗೆ ಸ್ಟೇನ್ ಪಂದು ಉಪಯೋಗ ಮಲ್ತಿಪ್ಪೇರು ಅಂಚನೆ ಅವು ದಕಾರದ ಅಡಿ ಹೊತ್ತುಕೊಂಡ ಸ್ಟೇನ್ ಅಂದ ಆಪುಂಡು ಕುಡೊಂಜಿ ಮಾಂತತ್ ಅಂತತ್ ಅಪನಗ ಮಾತ ಇಂಚಿತ್ತನ ಮಾತ ಉಪಯೋಗ ಮಾಡಿದಾಗ ತು ಅಲ್ಲ ಉಪಯೋಗ ಆದಿಪ್ಪುಂಡು ಒಂದು ರಡ್ಡಲ ನಮಕ್ ಮಸ್ತ್ ಗ್ರಂಥಳು ಓದಿನಾಗ ಬೋಡಾಪಿನಂಚಿತ್ತಿನ ವಿಷಯ ಒಂದೇನು ಎಂಚ ಬರೆಯಲಿ ಎಂದು ಪನ್ನಗ ನೆದ್ದುಂಬೆ ನಮ್ಮ ಮೂಲು ಸಕಾರನ ಕಲ್ತದ ಸಕಾರ ಇಂಚ ಉಂಡು ಈ ರೀತಿಯಾದ ಉಂಡು ಐಕೆ ಟಕಾರ ಅಡಿಯೊತ್ತು ಟಕಾರ ಎಂಚ ನಮ್ಮ ಎಸ್ಸನ್ನು ಚೂರು ಹೊರೆಗಾದ ಬರೆಯಲಕ್ಕ ಒಂದು ಟಕಾರದ ಅಡಿಯೊತ್ತು ಕೊರಿಯ ನನ್ನ ಒಂದು ಸ್ಟು ಆವಡುಂದಾಂಡ ಅರ್ಧ ಆವಡತ ಮೂಲು ಅಂದಾಂಡ ಕನ್ನಡ ಬರೆಯನಾಗ ನಮ್ಮ ಇಂಚ ಕೊಂಬು ಕೊರ್ಪ ನೆಟ್ಟು ಬರೆಯನಾಗ ಅಕ್ಷರದ ಮಿತ್ತು ಅರ್ಧ ಚಂದ್ರಾಕೃತಿನ ಪಾಡ್ಯ ಅಂದಾಂಡ ಅಪನಗಾವು ಸ್ ಆಂಡ್ ಮುಂದು ಸ್ ಆಂಡ್ ಐಕೆ ಟಕಾರದ ಅಡಿಯೊಟ್ಟು ಕೊರಂಡ ಸ್ಟೇ ಆಂಡ್ ಸ್ಟು ಅಂಜಂಡ ಒಂದೇನು ಸ್ತು ಎಂಚ ಮಲ್ಪುನು ದಕಾರದ ಅಡಿಯೊತ್ತು ಬನ್ನಾಗ ಎಂಚ ಮಲ್ಪುನು ದಕಾರದ ಅಡಿಯೊತ್ತುನು ಕೊರ್ಪಿನಿ ಬೊಕದ ಮಾತ ಅಂಚನೆ ಇಪ್ಪುಂಡು ದಕಾರದ ಅಡಿಯೊತ್ತುದಾದ ದಾ ಎಂಚ ದಾನೆ ಎಲ್ಯ ಮಲ್ತದ ಅಡಿಯೊತ್ತದ ರೂಪಡು ಬರೆಯಪಿನಿ ದಾ ನಮ್ಮ ಎಂಚ ಕಲ್ತದ ಮೂಜಿ ಬರೆಯಲಕ್ಕ ನಡೂಟು ಸುರುಳಿ ಕೊರಂದೆ ಮಿತ್ತಿತ್ತು ಸುರುಳಿ ಕೊರಂದೆ ಮೂಜಿ ಬರೆಯಲಕ್ಕ ಬರೆಯಂಡ ಅವು ದಕಾರ ಆಪುಂಡು ಎಂಚ ದಕಾರ ಈ ರೀತಿಯಾದ ಮೂಜಿ ಬರೆಯಲಕ್ಕ ಒಲ್ಪಲ ಸುರುಳಿ ಕೊರಂದೆ ಮೂಜಿ ಬರೆಯಲಕ್ಕ ಬರೆಯ ಅಂದಾಂಡ ಅಪನಗ ದಾ ಬರೆಯಲಕ್ಕ ಅಂಡ್ ದಾ ಅಡಿಯೊತ್ತು ಕೊರಿಯ ಅಪನಗ ಒಂದು ಸ್ತ್ ಆಂಡ್ ಸ್ತ್ ಒಂದು ಟಕಾರ ಅಡಿಯೊತ್ತು ಕೊರಿ ಸಾತಿಗೆ ಟಕಾರ ಅಡಿಯೊತ್ತು ಕೊರಿ ಸಾತಿಗೆ ಸ್ಟ್ ಆಂಡ್ ಒಂದು ಸ್ಟ್ ಆಂಡ್ ಒಂದು ಸ್ತ್ ಆಂಡ್ ಅಪನಗ ರಡ್ಡು ಅಕ್ಷರ ಒಂದು ಈ ರೀತಿಯಾದ ಉಂಡು ಒಂದೇನು ಇಂಚ ಬರೆಯೋಲಿ ಸಕಾರನು ಬರೆಯ ಮೂಲೈಕ್ ಟಕಾರದ ಅಡಿಯೊತ್ತು ಕೊರಿಯ ಮಿತ್ ಅರ್ಧ ಚಂದ್ರಾಕೃತಿ ಕೊರ್ನಾಗ ಅಕ್ಷರ ಅರ್ಧ ಆಂಡ್ ಸ್ಟಾ ಐತಂಡ್ ಅರ್ಧ ಚಂದ್ರಾಕೃತಿ ಕೊರಿ ಸಾತಿಗೆ ಸ್ಟು ಆಂಡ್ ಅಂಚನೆ ಒಂದೇನು ಇಂಚಿತ್ತನ ನಮಗೆ ತೂಬರೆ ತಿಕ್ಕೊಂಡು ಓಲು ತಿಕ್ಕೊಂಡು ಒಂದು ಪನ್ನಗ ಕಾವೇರಿ ಮಹಾಭಾರತ ಇಂಚಿತ್ತಿನ ಮಾತ ಗ್ರಂಥಳು ತುಳು ಲಿಪಿಟ್ ತುಳು ಭಾಷೆಡು ಬರೆಯನಂಚಿತ್ತನ ಗ್ರಂಥಳು ಓಲ ಇಲ್ಲಡು ನಮಗೆ ಹೂವಾಂಡಲ ಗ್ರಂಥ ತಿಕ್ಕೊಂಡು ಅವಿನ ಓದನಾಗ ಇಂಚಿತ್ತನ ಅಕ್ಷರ ತಿಕ್ಕನಂದಾಂಡ ಅವು ನಿಘಂಟಾದ ತುಳು ಲಿಪಿಟ್ ಇತ್ತಿನಂಚಿತ್ತನ ತುಳು ಭಾಷೆಡಿತ್ತಿನಂಚಿತ್ತನ ಹೂವಾಂಡಲ ಗ್ರಂಥ ಆದಿಪ್ಪುಂಡು ಸಂಸ್ಕೃತ ಇಂಚಿತ್ತನ ಬರ್ಪುಜಿ ಅಪರೂಪಡುವಲ್ಲ ವಾಕ್ಯದ ನಡುಟು ಬರೆಯಾವು ಒಂದು ಮಾತ ಪದತ ಅಂತ್ಯಡ್ ಬರ್ಪುನಂಚಿತ್ತನ ಒಂಜಿ ಅಕ್ಷರ ವಿಶೇಷ ಅಂಚರ್ದಾರ ಒಂದು ತಿಕ್ಕನಂದಾಂಡ ಅವು ಸಂಸ್ಕೃತ ತುಳು ಲಿಪಿಗೆ ಸಂಬಂಧಪಟ್ಟನಂಚಿತ್ತನ ತುಳು ಗ್ರಂಥ ಪಂಡದು ಗೊತ್ತಾಪುಂಡು ಕುಡಂಜಿ ಅವು ತನ ರಡ್ಡು ರೀತಿಯಡು ಬರೆಯಪ್ಪನ ಕ್ರಮ ಉಂಡು ತಕಾರ ಇಂಚ ನಡೂಟು ಸುರುಳಿ ಕೊರ್ದು ಬರೆಯಂದಾಂಡ ಒಂದು ತಕಾರ ಐತ ಮಿತ್ತಡು ಒಂಜಿ ಅರ್ಧ ಚಂದ್ರಾಕೃತಿ ಕೊರಂಡ ನೆತ್ತಲಕನೆ ನೆಕ್ ಸಕಾರಗ ಅರ್ಧ ಚಂದ್ರಾಕೃತಿ ಕೊರ್ನಾಗ ಅವು ಸ್ ಆಂಡ್ ಅದೇ ಅಂಚನೆ ತಕಾರಗ ಅರ್ಧ ಚಂದ್ರಾಕೃತಿ ಕೊರ್ನಾಗ ಅವು ತು ಆಂಡ್ ತಕಾರಗ ಅರ್ಧ ಚಂದ್ರಾಕೃತಿ ಕೊರ್ನಾಗ ತು ಆಂಡ್ ಮಾತ್ರ ಗ್ರಂಥೊಡ ನಮಕ್ ತೂವರೆ ತಿಕ್ಕುನಿ ಮೂಲ ಸುರುಳಿ ಕೊರ್ದು ಇಂಚ ಕೊರ್ದು ಈ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು ಮಾತ್ರ ಒಂದು ಈತ ತೀರ್ಥ ಬೈದಿಪ್ಪಂದು ಕೆಲವು ಕಡೆ ಈ ರೀತಿಯಾದ ನಮಗೆ ತೂವರೆ ತಿಕ್ಕೊಂಡು ಮೂಲ ಸುರುಳಿ ಕೊರಿಯ ಮೂಲ ಸುರುಳಿ ಕೊಡ್ದು ಈ ರೀತಿಯಾದ ಇಪ್ಪುಂಡು ಅವು ಎಂಚ ನಮ್ಮೈತೆ ಇಂಗ್ಲೀಷ್ ನಮ್ಮ ಜಾಯಿಂಟ್ ಅಕ್ಷರ ಪಂಡದು ನಮ್ಮ ಒಂಜಿಗೆ ಬರೆಯಪ್ಪನ ಕ್ರಮ ಉಂಡು ಅಪನಗದಾದ ಸೇರ್ಪ ಬರೆಯಪ್ಪ ಮೂಲ ಅಂಚನೆ ಯಾರು ಆಕಲು ಬರೆದಿಪ್ಪರೆ ಸಾಧ್ಯತೆ ಉಂಡು ಮೂಲು ಬರೆಯ ತಕಾರ ಇಡೆಗೆ ಎಂಡಾಂಡ್ ಅರ್ಧ ಚಂದ್ರಾಕೃತಿ ಕೊರಡು ಅಕುಲು ಅಡೆಗೆ ಕಂಠನ ಬುಡಂದೆ ಪೆನ್ನನ್ನು ಬುಡಂದೆ ಇಂಚನೆ ಮುಂದುವರಿತದೆ ಮೂಲ ಇಂಚ ಅರ್ಧ ಚಂದ್ರಾಕೃತಿ ಕೊರ್ದಿಪ್ಪರೆ ಯಾವು ಅಂಚಾದಿಪ್ಪನಾಗ ಒಂದು ತುಕಾರ ಆಂಡ್ ದುಂಬು ತುಯಿಲಕನೆ ಮಾಂತತ್ ಇಂಚಿತ್ತಿನ ಮಾತ
ತುಳು ಭಾಷೆಡು ಶಿವಳ್ಳಿ ತುಳುಟು ಬರೆಯನಂಚಿತ್ತನ ಗ್ರಂಥೊಳೆಡು ಇಂಚಿತ್ತನ ಮಾತ ತೂವರೆದಿಕ್ಕೊಂಡು ಒಂದೇ ನೆಂಚ ಬರೆಯೋಳಿ ಮಾ ಬರೆಯ ಐಕ್ ದೀರ್ಘ ಹುಡ್ದು ಮಾ ಆಂಡ್ ಐಕ್ ಸೊನ್ನೆ ಕೊರಿಯ ಐ ಬೊಕ್ಕ ತಕಾರ ಕೊರಡು ತಾ ಕೊರೆಯ ಮಾಂತ್ ಆಂಡ್ ಅಂಚನೆ ಮಾಂತತ್ ಅಂತ ಬಂದಾಗ ಕುಡೊಂಜಿ ತಕಾರ ಕೊಡ್ದು ಅರ್ಧಚಂದ್ರಾಕೃತಿ ಪಾಂಡ ಮಾಂತತ್ ಪಂಡದ ಆಂಡ್ ಇಂಚಿತ್ತಿನ ಮಾತ ಬಂದಾಗ ಒಂದು ಐತ ತುಳುಟು ಬರೆಯನಂಚಿತ್ತಿನ ವಿಷಯ ಸಾಮಾನ್ಯವಾದ ಇತ್ತೆ ಬರೆಯಪುಣಂಚಿತ್ತಿನ ಕ್ರಮಟ್ಟು ತಕಾರ ಈ ರೀತಿ ಆದಿಪುಂಡು ಒವ್ವೇ ವ್ಯಂಜನ ಬೊಕ ವರ್ಗೀಯ ವ್ಯಂಜನ ಅವರ್ಗೀಯ ವ್ಯಂಜನಗ್ ಅರ್ಧಚಂದ್ರಾಕೃತಿ ಮಿತ್ತು ಉಂಡು ಅಂದಾಂಡ ಅವು ಮಾತಲ ಅಕ್ಷರ ಅರ್ಧ ಆಂಡ್ ಅಂದರ್ಥ ಇತ ನಮ್ಮ ಕಾ ಎಂಚ ಬರೆಯಪ್ಪ ಈ ರೀತಿಯಾದ ಕಾ ಬರೆಯಪ್ಪ ಕಾ ಕಿಂಚ ಕೊರಂಡ ಒಂದು ಕ ಆಂಡ್ ನೆತ್ತ ಓದುನೆಂಚ ಒಂದು ಕ ಆಂಡ್ ಅಂಚನೆ ಪ್ರತಿ ಒಂಜಿ ಅಕ್ಷರಗ್ಲ ಮಿತ್ತಡ ಅರ್ಧಚಂದ್ರಾಕೃತಿ ಕೊರಿಯ ಅಂದಾಂಡ ಅವು ಅಕ್ಷರ ಅರ್ಧ ಆಪುಂಡು ಅವಿನ ಓದುನು ಅಂಚನೆ ಕ್ರಮ ಆಪುಂಡು ಬದುಕದು ಒರಿಂಡ ಬದುಕು ಕ ಅಪನಗ ಕ ಬರೆನಾಗ ಮಿತ್ತ ಅರ್ಧಚಂದ್ರಾಕೃತಿ ಬದುಕದು ಕ ಮಿತ್ತು ಕೊರಂಡ ದಕಾರಗ ಮಿತ್ತು ಕೊರಂಡ ದ ಆಂಡ್ ಇಂಚನೆ ಪ್ರತಿ ಒಂಜಿ ಅಕ್ಷರಗ್ಲ ಮಿತ್ತಡ ಅರ್ಧಚಂದ್ರಾಕೃತಿ ಕೊರಿಯ ಅಂದಾಂಡ ಅಪನಗು ಅಕ್ಷರ ಅರ್ಧ ಆಪುಂಡು ಒಂದು ಈತ್ ಅಕ್ಷರಗಳು ಸಾಮಾನ್ಯವಾದ ನಮ್ಮ ಗ್ರಂಥೊಳಿಡು ತೂಪಿನಂಚಿತ್ತನ ವ್ಯವಸ್ಥೆಡು ಈ ಮೂಜಿ ಅಕ್ಷರದ ವಿಷಯನ ಏನಪ್ಪಂದೆ ಅಂಚತ್ತ ಅಪನಾಗ ಓದುನಾಗ ಐತ ಬಗ್ಗೆ ಮಾತ ಗಮನ ಕೊರ್ಲೆ ಗ್ರಂಥ ಓವಾಂಡಲ್ಲಿ ತಿಕೊಂಡು ಓವಾಂಡಲ್ ಒಂಜಿ ಪಾಳಿ ತಿಕೊಂಡು ಅಂದಾನಾಗ ಅವಿನ ಓದುನಾಗ ಒಂದು ಅಕ್ಷರನ ಮಾತ ನೆನಪುದಿಯಲೆ ಕಡೇತ ಸ್ವರ ಅಕ್ಷರ ಒಳ್ಳೆಡು ವರ್ಣೊಳೆಡು ಕಡೇತ ವರ್ಣೊಳೆಯನ್ನು ನೀನು ಕಲ್ತದ ಸಕಾರನ ಈ ರೀತಿಯಾದ ಬರೆಪಿನಿ ಹಕಾರನ ಈ ರೀತಿಯಾದ ಊನು ಉಲ್ಟ ಬರೆಯಲಕ್ಕ ಬರೆಯಪಿನಿ ಲಕಾರನ ಮೂಜಿ ಬರೆಯಲಕ್ಕನೆ ಬರೆಯಪಿನಿ ಕಡೆಯಕ್ಕೆ ಬಂಜಿ ಮೀರಾವನು ಐ ಬೊಕ್ಕ ಸ್ಟ್ ಬೊಕ್ಕ ಸ್ತ್ ಒಂದು ಗ್ರಂಥೊಳೆಡು ಬರೆಪಿನಂಚಿತ್ತನ ಕ್ರಮ ಅಂಚನೆ ತೂಲ ಗ್ರಂಥೊಡು ಬರೆಪಿನಂಚಿತ್ತನ ಕ್ರಮ ಈತೇನು ನಮ್ಮ ಇನಿ ಕಲ್ತದ ಒರಿದನೇನು ವಿರಾಮದ ಬೊಕ್ಕ ಮುಂದುವರಿಪಾಗ ಸೊಲ್ಮೇಲು ಇತ್ತೆ ಪನಿಪಿನೇನು ಗಮನದೀದಕ್ಕೆ ಅನ್ಲೆ ಒಂದು ಅಗತ್ಯವಾದ ಮಾತೆಲ್ಲ ಮನಸ್ಸಿಗೆ ದೆತೊಂಡಿಪ್ಪುನಂಚಿತ್ತಿನ ವಿಷಯ ದಾದಾಂದು ಪನ್ನಾಗ ಸುರೂಕಾದ ನಮ್ಮ ತರಗತಿನ ಆರಂಭ ಮಲ್ಪನಾಗ ಸುರಾಕ್ಷಳೆಯನ್ನು ಕಲ್ಪನಾಗ ನಮ್ಮ ಸಂಸ್ಕೃತದ ವರ್ಣಮಾಲೆಡು ಎಂಚ ಉಂಡು ಐಕ್ ಸರಿಯಾದ ದಾದ ಒಂಜಿ ತುಳು ಲಿಪಿ ಉಂಡಾದಿತ್ತಂಡು ಐಟಿಪ್ಪುನಂಚಿತ್ತಿನ ಅಕ್ಷರಳೇನು ಮಾತ್ರ ಕಲ್ತದ ಅಪನಾಗ ದಾದಾಂಡು ಅಪನಾಗ ಐಟ್ ಋ ಐ ಬೊಕ್ಕ ಎ ಐ ಓ ಔ ಅಂ ಅಹ ಈತೆ ಬರ್ಪಿನಿ ದಯಪಂಡ ಸಂಸ್ಕೃತ ಆತೆ ಇಪ್ಪುನಿ ದಾಯಪನ್ನಂದಾಂಡ ತುಳು ಲಿಪಿ ಆತಿನೇ ಸಂಸ್ಕೃತನ ಬರೆಯರೆಗೋಸ್ಕರ ಸೊ ಐಟ್ ಆತೆ ಉಂಡು ಮುಕ್ಳು ಆತೆ ಬರೆದಿತ್ತೇರು ಸೊ ನಮ್ಮ ಇತ್ತೆ ಬರೆಯರೆ ಪಿದಾಡ್ನಾಗ ನಮಗೆ ದಾದಾಂಡಲ ಒಂಜಿ ಪುದರ್ ಬರೆಯೋಡು ಕೋಗಿಲೆ ಬರೆಯೋಡು ಕೊರಂಗು ಬರೆಯೋಡು ರಡ್ಡಲ ಬೇತೆ ಬೇತೆ ಪಕ್ಷಿ ಬರೆಯನಾಗ ಕೋ ಒಂಜೇ ರೀತಿ ಬರೆಯೋಡು ಆಪುಂಡು ದಯಪನ್ನಾಗ ಸಂಸ್ಕೃತ ಒಂಜೇ ಅಕ್ಷರ ಇಪ್ಪುನಿ ಐಕೋಸ್ಕರ ತುಳು ಲಿಪಿ ಆತಂಡು ಅವೇನೇಂತೆ ಉಪಯೋಗ ಮಲ್ಪುನು ಆಂಡ ಕೆಲವು ಮಾತ ವಿದ್ವಾಂಸರ ನಕಲು ಮಾತ ಒಟ್ಟು ಸೇರೊಂದು ಐಕೋಸ್ಕರ ಸುಲಭ ಮಲ್ತು ಕೊಡ್ತೇವೆ ಚೂರು ನಮ್ಮ ಕೈಡ್ದು ಪಾಡ್ದು ಮಾತಾಡಲ್ಲ ಆಯ್ತಾ ಅದು ಅನುಜ್ಞೆನ ದೇತೊಂದು ಪರ್ಮಿಷನ್ ದೇತೊಂದು ಒಂಜಿ ಪೊರ್ಲು ಮಲ್ತು ಕೊಡ್ತೇವೆ ಅವು ಎಂಚ ಅಂದ ಪನ್ನಾಗ ಐಕೋಸ್ಕರವಾದ ಕನ್ನಡಡು ನಮ್ಮ ಎಂಚ ಉಂಡು ಐಕ್ ಸರಿಯಾದ ತುಳುಟ್ಲ ಲಿಪಿನ ಉಂಡು ಮಲ್ತದೇರು ಅವು ಈ ರೀತಿಯಾದ ಉಂಡು ಅಂಚ ಮಲ್ಪನಾಗ ನಮಕ್ ಕನ್ನಡದಲ್ಕನೇ ಮಾತಾಕ್ಷರಲ್ಲ ತಿಕ್ಕೊಂಡು ಎ ಐ ಓ ಓ ಅವು ಅಂ ಅಹ ಅವು ದುಂಬುದ ಅಂಚನೆ ಮುಂದುವರಿಯುಂಡು ದಾಯ ಪನೊಂದುಲ್ಲೆ ಅಂತ ಪನ್ನಾಗ ಏರಿಯಾ ಪನ್ನಾಗ ಒಂದು ಉಪಯೋಗ ಆಪುಂಡು ಎಂಚ ಅಂದ ಪನ್ನಾಗ ಈ ಉಪಯೋಗ ಆಪುಂಡು ತುಳುಟ್ಲ ನಮ್ಮ ಏರಿಯಾ ಅಂದ ಪನೊಡು ಅಂದಾಂಡ ಆಯೆ ಏರಿಯಾ ಅಂದ ನಮ್ಮ ಮಾತ ಪಾತೆರ್ಪ ಅಪನಾಗ ಒಂದೇನು ತುಳುಟು ಬರೆಯೋಡು ಅಂದಾಂಡ ನಮಕ್ ಒಂದು ನಮ್ಮ ಸಿಕ್ಕೊಂಡು ಆಯ ಜನ ಎಂಚ ಮಾರೆ ಅಂದ ನಮ್ಮ ಪನ್ನಾಗ ಒಂದು ನಮಕ್ ತಿಕ್ಕುಜಿ ಐಕೋಸ್ಕರವಾದ ವಿದ್ವಾಂಸರ ನಕಲು ಮಾತ ಒಟ್ಟು ಸೇರೊಂದು ಈ ಏಕಾರನ ಇಂಚ ಮಲ್ಪುಗ ಅಪನಗ ಸುಲಭ ಆಪುಂಡು ನಮ್ಮ ಮಾತಾಕ್ಷರಗಳೆಲ್ಲ ಬರೆಯರೆ ಆಪುಂಡು ಒಂದು ಪಂತೆರೆ ಆ ರೀತಿಯಾದ ತುಳುಟ್ಟು ಇಪ್ಪುನಂಚಿತ್ತನ ತುಳು ಲಿಪಿಟ್ ಇಪ್ಪುನಂಚಿತ್ತನ ಹೃಸ್ವ ಎಕಾರ ಈ ಇಂಚ ಉಂಡು ಆ ಬರೆಯಲಕ್ಕನೆ ಮೂಲು ನಮ್ಮ ಬರೀತೀನಿ ಮೂಲು ಸುರುಳಿಲ ಕೊರಿಯ ಮೂಲು ಮಿತ್ತು ಪೋದು ಇಂಚ ಬತ್ತನಂದಾಂಡ ಆ ಆಂಡ್ ಮಾತ್ರ ಮೂಲು ದಾದ ಮಲ್ತೇರು ಇಡೇಗೆ ಮುಂದೆ ನಡೆಗೆ ತಿರ್ತು ಮಲ್ತೇರು ಮುಂದೆ ನಡೆಗೆ ದಿತ್ತೇರು ಅವು ಒಂದೆಲ್ಲ ಸುಲಭ ನೆಂಪುದಿಯರೆ ಸುಲಭ ಏಕಾರ ನಮ್ಮ ಈ ರೀತಿಯಾದ ಕಲ್ತದ ಸುರು ಕೊಂಜಿ ಬೆಂಡು ಕೊಡ್ದು ಸುರುಳಿ ಕೊರಂದೆ ಬೊಕ್ಕ ರಡ್ನೆತ ಸುರುಳಿ ಕೊಡ್ದು ಮಿತ್ತು ಪೋದು ತಿರ್ತು ಬತ್ತದ ಇಂಚ ಎಡಬದಿಕ್ ಮೀರಾನಾಗ ಎ ಆಂಡ್ ಮಾತ್ರ ಈ ಮೀರಾದಿನ ಜಾಗನ ಒಚ್ಚೆ ಅಂದಾಂಡ ಮೀರಾದಿನ ಜಾಗ ಗಿಜ್ಜಿಂದಾಂಡ ಅವು ಹೃಸ್ವ ಏಕಾರ ಆಂಡ್ ಅಂಚರ್ದವ್ರ ಈ ಅಕ್ಷರ ನಮಗೆ ಗೊತ್ತಾಂಡ್ ಅಂಚನೆ
ನಮ್ಮ ಐ ಸಾಮಾನ್ಯವಾದ ಉಂಡು ದಾಲ ಸಮಸ್ಯೆ ಇಜ್ಜಿ ಓಕಾರ ನಮ್ಮ ಕಲ್ತದ ಇತ ಏಕಾರನ್ ಕಲ್ಪನಾಗ ಒಂದೇ ಇತ್ತಂಡು ಅವೇ ತಿಕ್ಕಂಡು ಓಕಾರನ ಬರೆಯನಾಗ ದಾದಾಂಡು ಒಂದು ಇಪ್ಪುನಂಚೆತ್ತನ ಓಕಾರ ಆಂಡ ನಮಕ್ ಓ ಆವಡು ಒಂದು ಓ ಬೋರ್ಡು ಒಂದು ಓ ರಡ್ಲ ಬೋರ್ಡು ಒಂದು ಐಕೋಸ್ಕರ ಈ ರೀತಿಯಾದ ರಡ್ಡ ವಿಭಜನೆ ಮಾಡ್ತಿದ್ದಾರೆ ಈ ರೀತಿಯಾದ ಪೊಸತ್ತಾದೊಂಜಿ ಸೇರ್ಪಾದೇರು ಅಪ್ಪನಾಗ ಸುರೂಕು ನಮ್ಮ ಕಲ್ತಿದ್ದೀನಿ ಓಕಾರಗ ಈ ರೀತಿಯಾದ ಬರೆದು ಕಲ್ತದ ಆಂಡ ಇತ್ತದ ವ್ಯವಸ್ಥೆಗೆ ಸರಿಯಾದ ಅವೇನು ಹ್ರಸ್ವ ಓಕಾರಗ ಒಂದೇನು ಉಪಯೋಗ ಮಲ್ತೊಂದುಲ್ಲೇರು ದೀರ್ಘ ಓಕಾರಗ ಅಪ್ಪನಾಗ ಒಂದೇನು ಉಪಯೋಗ ಮಲ್ತೇರು ದಾದಾ ಮಾಮೂಲಿಯಾದ ಓಕಾರನ ಬರೆಯಲಕ್ಕನೆ ಮೂಲ ಬರೆಯ ಮಿತ್ತದಿರ್ತ ಸುರುಳಿ ಪಾಡ್ದ ನಡು ಸುರುಳಿ ಪಂದೆ ಮೂಜೆನ ಬರೆಯ ಮಾತ್ರ ಎದುರುಡೊಂಜಿ ಕೊಂಬುನು ಸೇರ್ಪಾಯ ಆ ಕೊಂಬು ಇಂಚ ಬಗ್ಗದುಂಡು ನಮ್ಮ ಕೆಲವೇರು ಒರಂಬನ ಬರೆಪನ ಕ್ರಮ ಉಂಡು ಇಂಚ ಅವೇ ರೀತಿ ಮಾತ್ರ ಮೂಲು ಸುರುಳಿ ಈ ರೀತಿಯಾದುಂಡು ಅಂಚ ಅಂಚೆತ್ತಿನ ಒಂಜಿ ಸುರುಳಿದೊಟ್ಟಿಗೂ ಇಂಚ ಮೀರಿದನೇನು ಮೂಲು ಓ ತೊಟ್ಟಿಗೂ ಸೇರ್ಪಾನಾಗ ಒಂದು ದೀರ್ಘ ಓಕಾರ ಅಂಡ್ ವ್ಯತ್ಯಾಸ ಈತೆ ನೆಂಪುದಿಯಲೆ ಮೂಲು ಏಕಾರ ಡಿಪ್ಪುನಂಚಿತನ ತೀರ್ಥದ ಮೀರ್ದಿನ ವ್ಯವಸ್ಥೆಯನ್ನು ದೆತ್ತ ಅಂದಾಂಡ ಹ್ರಸ್ವ ಏಕಾರ ಅಂಡ್ ಹ್ರಸ್ವ ಒಕಾರಗ ಖಾಲಿ ಮಾಮೂಲಿ ಇತ್ತಿನಂಚಿತ್ತನ ವ್ಯವಸ್ಥೆನೇ ಬರೇಪಿನಿ ಆ ಮೂಜಿನ ತಲ್ಕನೆ ಬರೇಪಿನಿ ಮಾತ್ರ ದೀರ್ಘ ಓಕಾರಗ ಆ ಓ ಒಟ್ಟುಗೋ ಈ ಇಂಚು ಡಿಪ್ಪುನಂಚಿತ್ತನ ಎಡಬದಿ ಡಿಪ್ಪುನಂಚಿತ್ತನ ನಾಮನ ಈ ಬೀಲದಲ್ಕ ಒಂದೇನು ಸೇರ್ಪಾಯ ಅಂದಾಂಡ ಅಪ್ಪನಗ ದೀರ್ಘ ಓಕಾರ ಅಂಡ್ ನೆಂಪುದಿಯಲೆ ಒಂದೇನು ಬಲಬದಿಟ್ಟು ಬರೆಯಂಡ ಬೇತನೆ ಆಪುಂಡು ಅಂಚಾದಿಪ್ಪನಾಗ ನೆಂಪುದಿಯಲೆ ಅಕ್ಷರದ ಎಡಬದಿಟ್ಟು ಒಂದೇನು ಇಂಚ ಬರೆಯಂದಾಂಡ ಅವು ದೀರ್ಘ ಓಕಾರ ಆಪುಂಡು ಅಂಚಾದಿಪ್ಪನಾಗ ರಡ್ಡು ಅಕ್ಷರ ನಮ್ಮ ಕಿತ್ತೆ ಉಪಯೋಗ ಮಲ್ಪರೆ ಬೋಡಾಪಿಲಕ್ಕ ಇಪ್ಪುನಂಚಿತನ ರಡ್ಡು ವ್ಯವಸ್ಥೆ ಹ್ರಸ್ವ ಎಕಾರ ದೀರ್ಘ ಓಕಾರ ಉಂಡು ಅವು ಈ ಅಕ್ಷರ ಉಪಯೋಗ ಒಂದಿತ್ತು ನಾವೇನು ಹ್ರಸ್ವಗ ಉಪಯೋಗ ಮಲ್ತೊಂಡೇರು ದೀರ್ಘಗ ಅಪನಗ ನೆತ್ತೊಟ್ಟಿಗೂ ಒಂದೇನೊಂಜಿ ಸೇರ್ಪಾದೇರು ಒಂದೇನೊಂಜಿ ನೆನ್ಪುದಿಯವನ್ಲೆ ಬಂಧುಳೆ ಇತ್ತೆ ನಮ್ಮ ಅಕ್ಷರಗಳೇನು ಮಾತ ಕಲ್ತದ ಮೂಲಾಕ್ಷರಗಳೇನು ಕಲ್ತದ ಇತ್ತೆ ಅವು ನಮ್ಮ ಬರೆಯರೇ ಉಪಯೋಗ ಆಪಿಲಕ್ಕ ನಮ್ಮ ದಾದ ಪಾತೆರೊಂದುಲ್ಲ ಅವೇನು ಬರೆಯೋಡುಂದಾಂಡ ಐಕ ಕಾಗುಣಿತ ಬೋಡು ತುಳುಟು ಕನ್ನಡ ಇತ್ಯಾದಿ ಭಾಷೆಗಳು ಇತ್ನಾಲ್ಕ ತುಳುಟ್ಲ ಕಾಗುಣಿತ ಉಂಡು ಅವೇನು ಇತೆ ಯಾನು ತೋಚ್ಪಾದ ಕೊರ್ಪೆ ಅವೇನು ಕಲ್ಪರೆ ಪ್ರಯತ್ನ ಮಲ್ಪಲೆ ಮಾತೆಲ್ಲ ಕಲ್ಪಲೆ ಒಂದು ತುಳುತ ಕಾ ಅಕ್ಷರ ಈ ಕಾ ಅಕ್ಷರಗೂ ಮಿತ್ತು ಒಂಜಿ ಅರ್ಧಚಂದ್ರಾಕೃತಿ ಮೂಲ ಪಾಡ್ಯ ಅಂದಾಂಡ ಅಪನಗವು ಕ ಆಂಡ್ ಅವಿನೆಂಚ ಬರೆಯಪ್ಪ ಕನ್ನಡ ಈ ರೀತಿಯಾದ ಬರೆಯಪ್ಪ ತುಳುಟು ಬರೆಯನಾಗ ಅರ್ಧಚಂದ್ರಾಕೃತಿ ಪಾಡಿ ಸಾತಿಗೆ ಅವು ಕ ಇಂಚಾಂಡ್ ಒಂದು ಸಾಮಾನ್ಯವಾದಿಪ್ಪನಂಚೆತ್ತಿನ ಕಾ ಆವಡುಂದಾಂಡ ದಾದ ಮಲ್ಪಡು ದೀರ್ಘ ಕಾ ಆವಡುಂದಾಂಡ ದಾದ ಮಲ್ಪಡು ಅಂದ್ ಪನ್ನಗ ಬಲ ಬದೀಟ್ ಒಂಜಿ ಇಂಚ ಕೊಂಬುನು ಕೊರಿಯಾಂದಾಂಡ ಅಪನಗವು ದೀರ್ಘ ಕಾ ಆಪುಂಡು ಎಂಚ ಉಂದಿತ್ತೆವು ಅಕ್ಷರ ಕಾ ಅಕ್ಷರ ಬಲ ಬದೀಟ್ ಒಂಜಿ ದೀರ್ಘ ಕೊರಿಯಾಂದಾಂಡ ಅಪನಗವು ಕಾ ಅಕ್ಷರ ಅಂಡ್ ಮಾಮೂಲಿ ಕಾಗ ದೀರ್ಘ ಕೊರಿಯ ಕಾ ಅಂಡ್ ಕೂಡ ಕಾ ಉಂಡು ಒಂದೇನು ಕೀ ಎಂಚ ಮಲ್ಪನೆ ಇಂದು ಪನ್ನಗ ಇಂಚನೇ ಕೊಂಬುನು ಮಿತ್ರದ್ದು ಕೊರಿಯೋದು ಇಂಚ ತಿರ್ತುಮುಟ ಕಂತ ಅಂದಾಂಡ ಅಪನಗವು ಕೀ ಆಂಡ್ ಬದಿಟು ಕೊರಿಯ ಅಂದಾಂಡ ಕಾ ಆಂಡ್ ಮಿತ್ರದ್ದು ತಿರ್ತುಮುಟ ಕಂತ ಅಂದಾಂಡ ಅಪನಗ ಕೀ ಆಂಡ್ ಒಂದೇನೆ ದೀರ್ಘ ಕೀ ಎಂಚ ಮಲ್ಪುನು ಅಪನಗ ಪಂಡದು ಕೊರಿಯರ್ ಮೂಲು ಇಂಚನೇ ಬರೇಪಿನಿ ಮಾತ್ರ ಮೂಲು ಮಿತ್ರರು ಸುರುಳಿನ ಸೇರ್ಪಾವನು ಎಂಚ ಕಾ ಉಂಡು ಮಿತ್ರ ಸುರುಳಿದೊಟ್ಟುಗೂ ಇಂಚ ದೀರ್ಘವಾದ 19 ತಿರ್ತುಮುಟ ಕಂತ ಅಂದಾಂಡ ಅಪನಗವು ಕೀ ಆಂಡ್ ಒಂದು ಓವ್ ಅಕ್ಷರ ಕೀ ಅಕ್ಷರ ಒಂದೇನು ಕು ಎಂಚ ಮಲ್ಪುನಿ ಎಂದು ಪನ್ನಗ ಕಕಾರ ಮೂಲುಂಡು ರಡ್ಡ ರೀತಿಯಾದ ಬರೆಯಪ್ಪನ ಕ್ರಮ ಉಂಡು ಕಕಾರ ಮೂಲುಂಡು ಅವೇನು ಈ ಮೂಲು ಉಂತದಿನೇನು ಅಡೇಗೆ ದುಂಬು 19 ಮೂಲೊಂಜಿ ಇಂಚ ವೈತದ ಕೊರಿಯ ಅಂದಾಂಡ ಎಡಿಷನಲ್ ಆದೊಂಜಿ ತುಂಡು ಕೊರಿಯ ಅಂದಾಂಡ ಅಪನಗ ಕೂ ಆಂಡ್ ಅತ್ತಡ ಕೂ ಆವರೆಗೋಸ್ಕರ ಒಂದು ಕೂ ಆಂಡ್ ಅವೇನೇ ದೀರ್ಘವಾದ 19 ಮೂಲು ರಡ್ಡು ಸಲ ಇಂಚ ಕೊರಿಯ ಅಂದಾಂಡ ಅಪನಗ ಕೂ ಆಪುಂಡು ಕುಡಂಜಿ ಕ್ರಮದಾದ ಅಂದು ಪನ್ನಗ ಒಂದು ಇತ್ತಿಲಕಾನೆ ಕಾ ಇಂಚ ಉಂಡತೆ ಮೂಲು ತಿತ್ತರು ಒಂಜಿ ಬಿಂದುನು ಪಾಡಿಯ ಅಂದಾಂಡ 0 ಪಾಡಿಯ ಅಂದಾಂಡ ಅಪನಗವು ಕೂ ಆಪುಂಡು ಯಾರ ಆ ಕ್ರಮಲ ಬರೆಪಿನಂಚಿತ್ತಿನ ವ್ಯವಸ್ಥೆ ಉಂಡು ಕೃ ಆವರೆದಾದ ಮಲ್ಪಡು ಒಂದು ಪನ್ನಗ ಕನ್ನಡ ನಮ್ಮ ಬರೆಯಲಕನೆ ಇಂಚ ಕೊರಡು ಒಂದು ತುಳುತ ಕೃ ಒಂದೇನು ಬರೆಯರ ಕುಡಂಜಿ ಕ್ರಮದಾದ ಅಂದ ಪನ್ನಗ ಕಕಾರಗೋಸ್ಕರ ಕುಡಂಜಿ ಕ್ರಮದಾದ ಪನ್ನಗ ಒಂದೇ ನಡೆಗೆ ಮೀರಾದ 3 ಇಂಚ ಕಂತದ ಉಂತಾಯ ಅಂದಾಂಡ ಅಪನಗ ಒಂದು ಕೃ ಆಂಡ್
ನನ್ನ ದುಂಬುದ ಅಕ್ಷರ ಕೆ ಅಕ್ಷರ అంటే ఎక్కడ ನಮ್ಮ ಪಂಡಿಲಕನೆ ನಮ್ಮ ಹೃಸ್ವ ದೀರ್ಘ ರಡ್ಡು ಕೇಲ ನಮ್ಮ ಉಪಯೋಗ ಮಲ್ಪೋಡ ಅಪ್ಪನು ಬರೆಯರಗೋಸ್ಕರ ಅಪ್ಪನಾಗ ಕೆ ಆವಡು ಅಂದಾಂಡ ಕಾ ಮೂಲುಂಡು ಐಕ್ ಮೂಲು ಒಂಜಿಂಚ ಸುರುಳಿ ಕೊರಿಯ ಅಂದಾಂಡ ಅಪ್ಪನಾಗ ಒಂದು ಕೆ ಆಂಡ್ ఉందేని దీర్ఘకే ఎంచ మల్పును ಒಂದು ಪನ್ನಗ ಮೂಲ ఉంದೇನು ఉండತೆ ಅవి ನಡೇಗೆ ನಮ್ಮ ಮೂಲಿಂಚ ತಿರ್ಗಾದು ಕೊರಿಯ ಅಂದಾಂಡ ಅಪನಗ ಒಂದು ದೀರ್ಘಕೆ ಅಂಡ್ ಕಾಲಿ ಕೊರಿಯ ಅಂದಾಂಡ ಕೆ ಆಪುಂಡು ಮೂಲಿಂಚ ತಿರ್ಗಾದು ಕೊರಿಯ ಅಂದಾಂಡ ಅಪನಗ ದೀರ್ಘಕೆ ಆಪುಂಡು ನನ್ನ ದುಂಬುದ ಅಕ್ಷರ ಕೈ ಆವಡು ಕೆ ಕೆ ಕೈ ಕೈ ಆವರೆಗೋಸ್ಕರ ಒಂದೇ ಕೊಂಬುನು ರಡ್ಡು ಸಲ ಮೂಲು ಕೊರಿಯ ಅಂದಾಂಡ ಅಪನಗೊಂದು ಕೈ ಆಂಡ್ ಎಂಚ ಒಂದೇ ರೀತಿಯ ಕೊಂಬು ರಡ್ಡು ಸಲ ಎಡಬದಿಟ್ಟು ಕೊರಿಯ ಅಂದಾಂಡ ಕೈ ಆಂಡ್ ವ್ಯತ್ಯಾಸಗಳನ್ನು ತಗೊಂದಿಪ್ಲೆ ಮೂಲು ಸುರುಳಿ ಕೊಡ್ತುಜಿ ಕೆ ಆಂಡ್ ಬಗ್ಗಾಯ ಕೆ ಆಂಡ್ ರಡ್ಡು ಸಲ ಕೊರಿಯ ಅಪ್ಪನಾಗ ಕೈ ಆಂಡ್ ನನ್ನ ಕೋ ಆವರೆಗೋಸ್ಕರ ಮೂಲು ಒಂಜಿ ಕೊರ್ಪಿನಿ ಅಂಚನೆ ಮೂಲು ಸುರುಳಿ ದೊಟ್ಟು ಕೊರ್ಪಿನಿ ಮೂಲು ಸುರುಳಿ ಇಪ್ಪಂದೆ ಕೊರ್ಪಿನಿ ಒಂದು ತುಳು ಅಕ್ಷರದ ಕೋ ಒಂದು ಹ್ರಸ್ವ ಕೋ ದೀರ್ಘ ಕೋ ಆವರೆಗೋಸ್ಕರವಾದ ಮೂಲ ಒಂದೇ ನಿಂಚ ತಿರ್ಗಾವನು ಮೂಲ ಅಂಚನೆ ಮಾಮೂಲಿ ದಲ್ಕನೆ ಎಕಾಡು ಕೊರ್ಲಕ್ಕನೆ ಮೂಲು ಕೊರ್ಪಿನಿ ಕೆ ದೀರ್ಘ ಆವರೆಗೋಸ್ಕರ ಮೂಲು ತಿರ್ಗಾಯ ಅಂಚನೆ ಕೋ ದೀರ್ಘ ಆವರೆಗೋಸ್ಕರಲ್ಲ ಮೂಲು ಇಂಚ ತಿರ್ಗಾಯ ಅಪನಗ ಕೋ ಆಂಡ್ ಕೌ ಆವರೆದಾದ ಮಲ್ಪೊಡು ಒಂದು ಪನ್ನಗ ಮೂಲು ಮಾಮೂಲಿಯಾದ ಎಡಟು ಕೊರ್ಪಿಲಕನೆ ಮೂಲು ಬಗ್ಗಾ ಒಂದೇ ಕಾಲಿ ಸುರುಳಿ ಕೊರ್ಪಿನಿ ಆಂಡ ಬಲ ಬದೀಟ್ ನಮ್ಮ ಈ ಬರೆಯರೆದಾದ ಒಂಜಿ ಉಪಯೋಗ ಮಲ್ತದ ಈ ಬರೆಯವರೆ ಎಂಚ ಈ ಬರೆಯ ಐಕ ದೀರ್ಘ ಅವರೆ ಒಂದೇನು ಕೊರಿಯತೆ ಒಂದೇ ವಿಷಯನ ಮೂಲು ಕನ್ಪಿನಿ ಒಂದೇ ಡಿಸೈನ್ ಮೂಲು ಇಂಚ ಪತಂ ಬನ್ನಗ ಅಪನಗ ಒಂದು ಕೌ ಆಂಡ್ ಒವು ಕೋ ಆಂಡ್ ಒಂದು ಕೌ ಆಂಡ್ ಸುರುಳಿಪ್ಪಂದೆ ಮೂಲು ಕೊಂಬು ಕೊರ್ಪಿನಿ ಇಂಚಿಡು ಬನ್ನಗ ಎಡಿಷನಲ್ ಆದ ದೀರ್ಘ ಈ ಮಲ್ಪರೆದಾದ ಒಂಜಿ ವ್ಯವಸ್ಥೆಯನ್ನು ಕೊಡ್ತಿತ್ತ ಅವೇನೇ ಮೂಲು ಕೊರ್ನಗ ಕೌ ಆಂಡ್ ಅಂಚನೆ ಕಕಾರಗ ಮೂಲು ಅನುಸ್ವಾರನ ಕೊರ್ನಗ ಕಮ್ ಆಂಡ್ ಅಂಚನೆ ವಿಸರ್ಗನ ಕೊರ್ನಗ ಕಹ ಆಂಡ್ ಒಂದು ಕಮ್ ಒಂದು ಕಹ ಈ ರೀತಿಯಾದ ನಮ್ಮ ತುಳುತ ಒಂಜೊಂಜಿ ವಿಭಾಗನ ಒಂಜೊಂಜಿ ನಾಮನ ಮಾತ ಕೊರ್ನಗ ಕಾಗುಣಿತ ಈ ರೀತಿಯಾದಿಪ್ಪುಂಡು ಅಭ್ಯಾಸ ಮಲ್ತದ ಮಾತೆಲ್ಲ ಕಲ್ತದ ನೆಟ್ಟು ಪರಿಣಿತಿಯನ್ನು ಸಾಧಿಸುವಾಗ